ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಪೊಳಲಿ ದೇವಸ್ಥಾನಕ್ಕೆ ಹೋದಿತ್ತೆ. ಆ ವಿಡಿಯೋ ನಿಕುಲ್ ಆಲ್ರೆಡಿ ತೂತಾರೆ ನಿಕಲಿಗೆ ಮಸ್ತ್ ಜನಕ್ಕೆ ಇಷ್ಟ ಆತನ. ಪೊಳಲಿ ದೇವಸ್ಥಾನಕ್ಕೆ ಪೋಯಿ ಬೊಕ್ಕ ಪಿರೋಂಜಿ ಜಾಗ ವಿಸಿಟ್ ಮಲ್ತದಿತ್ತೆ ಅವೆ ನಾನು ಶೇರ್ ಮಲ್ಪೆ ಬಂದಿತ್ತೈತೆ ಇನ್ನಿತ ವಿಡಿಯೋ ಶೇರ್ ಮಲ್ತೊಂದುಲ್ಲೆ ಇಡೆಗೆ ನಮ್ಮ ಬೈದಿನಿ ಒಂಚೂರೇ ಚೂರು 1 minute ಕೋಲದ ವಿಡಿಯೋ ಉಂಡು ನಾನು ಶೇರ್ ಮಲ್ಪಂದೆ ಹೆಂಗೆ ಕುಲ್ಲರೆ ಆಯ್ಜೆ ಐಗೋಸ್ಕರ ಜಸ್ಟ್ ಕೀಪ್ ವಾಚಿಂಗ್, ಯು ವಿಲ್ ಲವ್ ಇಟ್. ಒಂಚೂರು ಪೊರ್ತು ಕೋಲ ತುದು ಎಂಕುಲ್ ಇಲ್ಲದಂಚಿ ಪಿದಾಡಿಯ ಅಂಚನೇನಿ ಬಿಸು ಅತ್ತೆ ಮಾತ ನಮ್ಮ ತುಳುನಾಡ್ದ ಜನಕುಲಿಗ್ಲ ಹ್ಯಾಪಿ ಬಿಸು ನಿಕಲ್ನ ಮನಸ್ಸು ದಾದ ಮಾತ ಎಡ್ಡೆ ಆಸೆ ಉಂಡು ಮಾತ ನೆರವೇರಡು ನಿಕಲ್ನ ಜೀವನಡು ಈ ವರ್ಷದ ಬೊಕ್ಕ ಖಾಲಿ ಸುಖ ಸಂತೋಷ ಮಾತ್ರ ಒಪ್ಪಡು ಅಂಚನೆ ಒಂದು ದಾದ ಪಂಡ ಒಂಜು ದಿನ ಇಲ್ಲದೆದುರು ದೇವೇರ್ ಬತ್ತಿರಾವೆ ಐತ ವಿಡಿಯೋನ ನಿಕುಲಿತ್ತೆ ತೂಲೆ. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಗಂಟೆ 7:40 ತುಲೇದ್ ಕತ್ತಲೆ ಪಾಡ್ತಂಡು ಬರ್ಸ ಕಾಂಡೆ ಕಾಂಡೆ ಯಾನಿಲ್ ತೋಚ್ಪಾವೆ ತುಲೇದ್ ಕತ್ತಲೆ ಉಂಡನ್ ಅಲೆ ಈತ್ ಕತ್ತಲೆ ಉಂಡಿಲ್ಲ ಮಳೆ ಪಿದಾಯ್ ಬರ್ಸ ಬರೋಂದುಂಡಪ್ಪ ಅಂಚ ಅದು ಜಾಲಿಗೆ ದಾಲ ನೀರು ಪಾಡುನ ಕಾರ್ಯಕ್ರಮ ಇಜ್ಜಿ ಅಂದೇನುಂಡ ಜಾಲು ಫುಲ್ಲು ನರಕೊಪ್ಪುಂಡು ನಿಕಲೆ ಗೊತ್ತುಂಡು ಖುಷಿ ಉಂಡು ಖುಷಿ ಇತ್ತಿನ ಕಾರಣ ಜಾಲಿಡ್ ಮಾತ ಖುಷಿನ ರೋಮ ಬೂರ್ದುಪ್ಪುಂಡು ಬೊಕ್ಕ ಅವು ಪಾಟಿ ಬೊಕ್ಕ ಸುಸ್ಸು ಅವು ಮಾತ ಮಲ್ತುದುಪ್ಪುಂಡು ಜಾಲ್ ಕ್ಲೀನ್ ಮಲ್ಪೊಡೆ ಬೊಕ್ಕ ಬರ್ಸದ ನೀರು ಮಸ್ತ್ ಇಂಚಿ ಬೂರುಜಿ ಗೋಡೆ ಅಡ್ಡ ಉಂಡತೆ ಗೇಟ್ ದಲ್ಪ ಒಂಚೂರು ಬೂರುಂಡು ಆ ಬರ್ಸದ ನೀರಿಗೆ ದಾಲ ಜಾಲಿಡಿತ್ತಿನ ನರಕ ಮಾತ ಪೋಪುಜಿ ಸೊ ಅಂಚಾದು ಜಾಲ್ ದೇಕ್ಕೋಡೆ ಅಟ್ ಎನಿ ಕಾಸ್ ಜಾಲ್ ಮಿನಿ ದೆಕ್ಕುಜಿಂಡ ಎಂಕ್ ಸಮಾಧಾನನೇ ಉಪ್ಪುಜಿ ಏತು ತೀರ್ಜಿಂಡಲ ಜಾಲ್ ಒಂಜಿ ಕ್ಲೀನ್ ಆದು ಬಿಡೋಡು ಎಂಕ್ ತೀರ್ಜಿಂಡಲೇ ನೆರಡಾಂಡಲ ಜಾಲ್ ಒಂಜಿ ಕ್ಲೀನ್ ಮಲ್ಪಾದು ಬಿಡ್ಪೆ ಅವು ಎಂಕ್ ಮನಸ್ಸು ಖುಷಿ ಕೊರ್ಪುಂಡು. ಸೊ ಜಾಲ್ ಮಾತ ದೆಕ್ಕೆ ಸಿಟೌಟ್ಲ ದೆಕ್ಕೆ ನಲ್ಪಲ ನೀರು ಪಾಡ್ದು ನೀರಿನ ಮಾತ ವೈಪೌಟ್ ಮಲ್ತದು ಇತ್ತೆ ತಡ್ಡೆಗೆ ಪ್ರಸಾದ ಪಾಡ್ದು ಹಬ್ಬ ಮನಸ್ಸಿಗೆ ಶಾಂತಿ ದಿಕ್ಕುಂಡು ಅಂಚನೆ ದಿಸ್ ಇಸ್ ಸಮ್ ಅದರ್ ಡೇ ಆ್ಯಕ್ಚುಲಿ ಓ ದಿನ ನಿನ್ನ ನೆನಪಿಜಿ ರ್ಯಾಂಡಮ್ ಅದೊಂದು ಆದ ಕ್ಲಿಪ್ಪಿಂಗ್ಸ್ ಇತ್ತು ನಾವೇನು ಮಾತ ಏನಿತ್ತೆ ಒಟ್ಟಿಗೆ ಮರ್ಜ್ ಮಲ್ತದ್ದು ಒಂಜಿ ವ್ಲಾಗ್ ಮಲ್ತದ್ದು ಶೇರ್
ಮಲ್ತೊಂದುಲ್ಲೆ. ಮೇರು ಕ್ರ್ಯಾಬ್ ಕನದಿತ್ತೆರ್. ಕ್ರ್ಯಾಬ್ ಎನ್ನ ಫೇವ್ರೇಟ್. ಎಂಕ್ ಕ್ರ್ಯಾಬ್ ಏತ್ ಇಷ್ಟ ಪಂಡ ಅವೆನ್ ತೂಂಡ ಎಂಕ್ ತಿನ್ನೋಡು ಎಂದೆ ಆಪುಂಡು. ಸೊ ಅಂಚಾದ್ ಕ್ರ್ಯಾಬ್ದ ಸುಕ್ಕ ಮಲ್ತ ಇಲ್ಲಡ್. ಯಾನ್ ಫ್ರೀಝರ್ ಹಿಡ್ದಿದ್ದಿತ್ತೆ ಅವು ಅಂಚಾದ ಒಂಚೂರು ಆಯ್ತು ಐಸ್ ಮಾತ ಬುಡಡೊಂದು ಪಿದಾಯ್ದಿಯೇ ಅಂಚೆನೆ ಗ್ರಾಸರಿ ಶಾಪಿಂಗ್ ಪೋದಿತ್ತ ಪಿರಾವ್ದ ದಿನ. ಸೊ ಅಂಚಾದ್ ಮಾತ ಒಂದೊಂಜಿ ಟಬ್ ದೆತ್ತೊಂಡ ಟಬ್ ವಾಟ್ ಎವರ್ ಇಟ್ ಇಸ್ ಹೆಂಗೆ ಗೊತ್ತುಜಿ ಟಬ್ ಒಂದೇ ಪನ್ಪೇರು ಒಂದು ಎನ್ನು ಅವೆನ್ ದೆತ್ತೊಂಡ ಐತೊಲೆ ಮಾತ ಗ್ರಾಸರಿ ದಾದ ಮಾತ ಶಾಪ್ ಮಲ್ತ ಐತೊಲೆ ಜಿಂಜಾದು ಇಲ್ಲ ಕನದಿತ್ತ. ಬಟ್ ರಾತ್ರಿ ಲೇಟ್ ಆಯ್ನ ಕಾರಣ ನೆಕ್ಸ್ಟ್ ಡೇ ಕಾಂಡೆ ಒಂದೇನು ಮಾತ ನೀಟಾದ ದೆತ್ತದಿ ಒಂದುಲ್ಲೆ. ಬೊಕ್ಕ ಬನ್ನಗ ಬೇಸಿನ್ ಲಡ್ಡು ಕನತೆ ಸ್ಪಾರ್ಡ್ ಒಂಜಿ ಫ್ರೀ. ಬೇಸಿನ್ ಲಡ್ಡು ಇಸ್ ಮೈ ಫೇವ್ರೇಟ್. ಕಂಟಿನ್ಯೂಸ್ ಅದೊಂಜಿ ಲಡ್ಡು ಮುಜಿ ತಿನ್ಪೆ. ಆ್ಯಂಡ್ ಯು ನೋ ವಾಟ್, MTRದ ಸಾಂಬಾರ್ ಪೌಡರ್ ಬುಣ್ಣ ಹೆಂಗೆ ನೆಕ್ಸ್ಟ್ MTR ಹಿಡ್ದೆಲ್ಲ ಮಸ್ತ್ ಇಷ್ಟ ಆಪುನು ಒಂದು ಸಾಂಬಾರ್ ಪೌಡರ್. ನಿಕುಲ್ ಮಿನಿ ತೂಯರ್ಡ ಟಾಟಾ ಸಂಪನ್ನದಕಲ್ನ ಸಾಂಬಾರ್ ಪೌಡರ್ ಮಿಸ್ ಮಲ್ಪೊಚ್ಚಿ ಟ್ರೈ ಮಲ್ಪುಲೆ. ಬೊಕ್ಕ ಒಂದು ಯಾನಿಡೆಗೆ ಈ ವಿಡಿಯೋನು ಯಾನ್ ಪಾತೆರ್ನ ಎಂಡ್ ಮಲ್ಪೆ ಒಂದಿತ್ತೆ ಆಟ ಇತ್ತಂಡು ಆಟಕ್ಕೆ ಪೋದಿತ್ತ ಮಹಿಷಾಸುರನ ಎಂಟ್ರಿ ಏನ ಹಸ್ಬೆಂಡ್ ಕ್ಯಾಪ್ಚರ್ ಮಲ್ತು ಕನದಿತ್ತೇರೆ ಅವೇನಿತೆ ಯಾನಿ ಎನ್ನ ಈ ವ್ಲಾಗ್ ಅಟ್ಯಾಚ್ ಮಲ್ತು ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಒಂದೇನು ತೂವೊಂದು ಈ ವ್ಲಾಗ್ ಇಡೆಗೆ ಎಂಡ್ ಆಪುಂಡು. ದಟ್ಸ್ ಆಲ್. ಥ್ಯಾಂಕ್ ಯು ಸೋ ಮಚ್. ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೂ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸ್ತಕ ಆಯ್ನ ವಿಡಿಯೋ ಟು ಲಾಟ್ಸ್ ಆಫ್ ಲವ್. ಬಾಯ್.